ವಾರೋದ ಸುವಾರ್ತೆ. ಬೈಲು ಕಂಡೊಡು ದನಿ ರೈತೆ ಎಡ್ಡೆ ಬೀಜ ಬಿತ್ತುದಿತ್ತೆ. ಆಂಡ ಐತೊಟ್ಟಿಗೆ ಇತ್ತೆ ನಲ್ಯೆ ಎಂಚ ಬತ್ತುಂಡು? ನಲ್ಯೆ ವೈರಿಲೆನ ಕೆಲಸ ಅಂದ್. ಆಂಡ ದನಿ ರೈತೆ ಆ ನಲ್ಯನ ಅಂಚನೆ ಬಿಡುವೆನಾ? ಖಂಡಿತ ಬುಡಾಯ್. ಆಂಡ ಯೇಸು ಕ್ರಿಸ್ತರು ಪಂಡಿನ ಕಂಡೊಡು ಬುಲೆವುಂದಿಪ್ಪಿ ಎಡ್ಡೆ ಬೀಜೊದ ಅಂಚನೆ ನಲ್ಯೊದ ಸಾಮ್ಯೊ ಪ್ರತಿವರಿಯಗ್ಲ ಅಗಾಧ ಸಂದೇಶ ಕೊರ್ಪುಂಡು. ಜೀವನನು ಪಾತೆರ ಕೊರ್ಪಿನೆತ ಅಪೂರ್ಣತೆದ ಎಡ್ಡೆತನೊದ ಅಂಚನೆ ಪಾತೆರ ತಪ್ಪುನೆತ ಒಂಜಿ ಮಿಶ್ರಂದ್ ಪಣುಲಿ. ಆಂಡಲ ಈ ವಿಚಾರೊಲೆಗ್ ಜವಾಬು ಪೋಡಿಗೆ, ಅಮಸರೋ ಇಜ್ಜಿಂಡ ತಪ್ಪು ಒರೆಸಾವುನ ಅತ್ತು, ಬದಲಾದ ತಾಳ್ಮೆ ದಿಂಜಿ ಭರವಸೊ. ಎಂಚ ರೈತೆ ತನ್ನ ಬುಲೆ ಪಕ್ವ ಆಯರೆ ಬುಲೆಯರೆ ಕಾಲಾವಕಾಶ ಕೊರ್ಪೆನ, ಅಂಚನೆ ದೇವೆರ್ಲ ಮಾನವ ಕುಲುತ ಬುಲೆಪುಣ, ಬದಲಾವಣೆ ಪಡೆವುನ ಅಂಚನೆ ಫಲ ಕೊರ್ಪಿನ ಸಾಮರ್ಥ್ಯದ ಮಿತ್ತು ನಂಬಿಕೆ ಇತ್ತನಾರ್. ಕರುಣೆ ಅಂಚನೆ ತಾಳ್ಮೆ ದಿಂಜಿ ದೃಢ ಮನಸ್ಸುದ ಸೂಕ್ತ ಆರೈಕೆ ಇತ್ತಂಡ ಪ್ರತಿವರಿಯನ ಉಲಾಯಿ ಇಪ್ಪುಣಂಚಿನ ಎಡ್ಡೆತನದ ಬೀಜ ಸಫಲ ಆವು. ಲೋಕನು ಏಪಲ ನಿರಾಶೆಡು ಅಂಚನೆ ತಿರಸ್ಕಾರಡು ಮಾತ್ರ ತೂವಂದೆ ಪ್ರೀತಿ, ಸಹನ ಬುಕ್ಕ ದಯತ ಮಿತ್ ನಂಬಿಕೆ ದೀದ್ ನಡತುಂಡ ವೈಯಕ್ತಿಕ ಅಂಚನೆ ಸಮಾಜದ ಪರಿವರ್ತನೆ ಸಾಧ್ಯ ಉಂಡು ಪಣ್ಪಿ ಭರವಸೊಡು ಈ ಲೋಕನು ತೂಪಿನ ಅಗತ್ಯ ಉಂಡು. ಭರವಸ ಪೋಡಿಗ್ಯಾತ್, ಭರವಸ ಮಾತ್ರ ದಯಾಳು ಅಂಚನೆ ಜೀವಕುರ್ಪಿ ಸಮಾಜನು ವೃತ ಮಲ್ಪುಣೆತ ಬುಲೆಪಾವುನೆತ ಪಿರವುಡಿಪ್ಪಿ ಶಕ್ತಿ. ವಾರೋದ ಸುವಾರ್ತೆ, ವಾರೋದ ಸುವಾರ್ತೆ. ವಾರೋದ ಸುವಾರ್ತೆ, ವಾರೋದ ಸುವಾರ್ತೆ. ವಾರೋದ ಸುವಾರ್ತೆ, ವಾರೋದ ಸುವಾರ್ತೆ.